ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/1/2026. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕ್ಲೆ ನಿಕ್ಲು ಒವ್ವೆ ಕರ್ಮ ಮಲ್ಪರ್ ಬಂದಿತ್ತಂಡ ಐತ ಫಲ ಅವಶ್ಯವಾದ ದಿಕ್ಕುನು. ನಿಷ್ಕಾಮ ಸೇವೆಯಂತೂ ಕೇವಲ ಒರಿ ಬಾಬನೇ ಮಲ್ಪೇರು. ಪ್ರಶ್ನೆ: ಈ ತರಗತಿ ಮಸ್ತ್ ಅದ್ಭುತವಾದುಂಡು ಎಂಚ ಮುಲ್ಪ ವಾ ಮುಖ್ಯ ಪರಿಶ್ರಮ ಮಲ್ಪೊಡಾಪುಂಡು? ಉತ್ತರ: ಇಂದು ಒಂಜೆ ತರಗತಿಯಾದುಂಡು. ಒಲ್ಪ ಎಲ್ಲೆ ಜೋಕ್ಲು ಕುಲ್ದೇರು, ಪ್ರಾಯದಕುಲ ಕುಲ್ದೇರು. ಈ ತರಗತಿ ಇಂಚಿನ ಅದ್ಭುತವಾದುಂಡು. ಒಯ್ಟ್ ಅಹಲ್ಯರು, ಕುಬ್ಜೆಯರು, ಸಾಧುಲು ಸಹ ಒಂಜಿ ದಿನ ಮುಲ್ಪ ಬತ್ತದು ಕುಲ್ವೇರು. ಮುಲ್ಪ ನೆನಪುದನೆ ಮುಖ್ಯ ಪರಿಶ್ರಮ ಆದುಂಡು. ನೆನಪುರ್ದೆ ಆತ್ಮ ಬೊಕ್ಕ ಶರೀರದ ಪ್ರಾಕೃತಿಕ ಚಿಕಿತ್ಸೆಯಾಪುಂಡು. ಅಂಡ ನೆನಪುಗಾದಲ ಜ್ಞಾನ ಬೋಡಾಪುಂಡು. ಗೀತೆ: ರಾತ್ರಿದ ಪ್ರಯಾಣಿಕನೇ ಸುಸ್ತಾವರ್ಚಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಗುಲು ಗೀತೆನಿ ಕೆಂಡರು. ಆತ್ಮಿಕ ಬಾಬಾ ಜೋಕ್ಲಿಗೆ ಇಂದೆತ ಅರ್ಥಂಲ ಸಹ ತೆರಿಪವೆರು. ಆಶ್ಚರ್ಯದಾದ ಪಂಡ ಗೀತೆ ಅತ್ತನ ಶಾಸ್ತ್ರ ಇಂಚಿನೇನು ರಚನೆ ಮಲ್ಪನಾರು ಇಂದೆತ ಅರ್ಥವನ್ನು ತೆರಿಯೊಂದಿಚೇರು. ಪ್ರತಿಯೊಂಜಿ ಪಾತೆರೆಗೂ ಅನರ್ಥನೆ ದೆತೊಣುವೆರು. ಆತ್ಮಿಕ ಬಾಬಾ ಏರು ಜ್ಞಾನ ಸಾಗರ ಪತಿತ ಪಾವನಾದುಲ್ಲೇರು. ಆರೆ ಕುಲದಿಂದೆತ ಅರ್ಥನು ತೆರಿಪವೆರು. ರಾಜಯೋಗಂಲ ಸಹ ಬಾಬನೆ ಕಲ್ಪವೆರು. ಈಗಲ ಜೋಕುಲು ತೆರಿಯೊಂದರಿತ್ತೆ ಕೂಡ ಎಂಕ್ಲು ರಾಜರಿಗಳ ರಾಜರ ಒಂದುಲ್ಲ. ಬೇತೆ ಹೂವೆ ಶಾಲೆಡ್ ಎಂಕುಲು ಕೂಡ ಬ್ಯಾರಿಸ್ಟರ್ ಆಪ ಹೊಂದ ಪನ್ಪುಚೇರು. ಇತ್ತೆ ಕುಡ ಪನ್ಪುನ ಶಬ್ದನು ಏರ್ಲ ಪನ್ಪುಚೇರು. ನಿಕುಲು ಪನ್ಪಾರು ಎಂಕುಲು 5000 ವರ್ಷದ ಸುರುತಲೆಕ ಕೂಡ ಬೇಹದ್ದದ ಬಾಬರ್ದು ಓದುವ. ಈ ವಿನಾಶಲ ಸಹ ಕುಡ ಆಪುಂಡು. ಏತು ಮಲ್ಲ ಮಲ್ಲ ಬಾಂಬುನು ತಯಾರು ಮಲ್ತೊಂದುಪ್ಪೇರು. ಮಸ್ತ್ ಶಕ್ತಿಶಾಲಿ ಅಸ್ತ್ರನು ತಯಾರು ಮಲ್ಪೇರು. ಐದವರ ಇಂದೆನು ಕೇವಲ ಅಂಚೆನೆ ದಿವೊಂಡ್ರೆಗಾದ್ ಮಲ್ಪುಚೇರು. ಈ ವಿನಾಶಲ ಸಹ ಶುಭ ಕಾರ್ಯಗಾದೆ ಉಂಡು. ಐನರ್ದವರ ನಿಕುಲು ಜೋಕುಲು ಪೋಡಿನ ಅವಶ್ಯಕತೆ ಇಚ್ಚಿ. ಈ ಲಡೈಲ ಸಹ ಕಲ್ಯಾಣಕಾರಿಯಾದುಂಡು. ಬಾಬಾ ಕಲ್ಯಾಣಗಾದೆ ಬರ್ಪೇರು. ಬಾಬಾ ಬತ್ತದು ಬ್ರಹ್ಮನ ಮೂಲಕ ಸ್ಥಾಪನೆ, ಶಂಕರನ ಮೂಲಕ ವಿನಾಶದ ಕರ್ತವ್ಯವನ್ನು ಮಲ್ಪೇರು ಬಂದು ಪನ್ಪೇರು. ಐದವರ ಈ ಬಾಂಬು ಇಂಚಿನೆಟ್ಟು ಸಹ ವಿನಾಶಗಾದೆ ಉಂಡು. ಇಂದೆರ್ದಲ ಬಲಶಾಲಿಯ ನಾವು ಬೊಕ್ಕ ಹೂವೆ ವಸ್ತು ಇಚ್ಚಿ. ಜೊತೆ ಜೊತೆಗೆ ಪ್ರಾಕೃತಿಕ ವಿಕೋಪಲ್ಲ ಆಪುಂಡು. ಇಂದ ಕೇರಳ ಈಶ್ವರ್ಯ ವಿಕೋಪುಲು ಬಂದು ಪನ್ಪುಚೇರು. ಈ ಪ್ರಾಕೃತಿಕ ಆಪತ್ತುಲು ಡ್ರಾಮೋಡು ನಿಗದಿಯಾದುಂಡು. ಇಂದು ದಾಲ ಪೊಸ ಪಾತೆರತ್ತು ಏತು ಮಲ್ಲ ಮಲ್ಲ ಬಾಯಿನು ಅತನ ಸಾರಿ ಬಾಂಬುನು ತಯಾರು ಮಲ್ತೊಂದುಪ್ಪೇರು. ಎಂಕುಲು ಇಡೀ ನಗರನೇ ಸಮಾಪ್ತಿ ಮಲ್ತು ಬುಡ್ಪ ಪಂದು ಪನ್ಪೇರು. ಜಪಾನದ ಲಡೈಡುವ ಬಾಂಬುನು ಪಾಡ್ದಿರೋ ಅವು ಮಸ್ತ್ ಎಲ್ಲಿ ಆದಿತ್ತು. ಇತ್ತೆಂತು ಮಲ್ಲ ಮಲ್ಲ ಬಾಂಬುನು ತಯಾರು ಮಲ್ತದೇರು. ಏಪ ಹೆಚ್ಚ ಕಷ್ಟಡು ತಿಗದು ಬೂರ್ವೆರೋ ಸಹನೆ ಮಲ್ಪೆರೆ ಆಪುಜವು. ಅಪಗ ಬಾಂಬುನು ಪಾಡ್ರೆ ಸುರು ಮಲ್ತು ಬುಡ್ಪೇರು. ಏತೊಂಜಿ ನಷ್ಟ ಆಪುಂಡು. ಇತ್ತೆ ನಲ್ಲ ಪ್ರಯೋಗ ಮಲ್ತದ್ದು ತೂವೊಂದುಲ್ಲೇರು. ಲೆಕ್ಕೆಜ್ಜಾಂದಿನಾತ್ ಕಾಸನ್ನು ಖರ್ಚು ಮಲ್ಪೇರು. ಇನ್ನೇನು ತಯಾರು ಮಲ್ಪನಕಲ್ನ ಸಂಬಳ ಸಹ ಹೆಚ್ಚಾದುಪ್ಪುಂಡು. ಐನೇರ್ದವರ ನಿಕುಲು ಜೋಕುಲಿಗೆ ಖುಷಿ ಉಪ್ಪುಂಡು. ಪರತ್ತು ಪ್ರಪಂಚದ ವಿನಾಶವೆರುಂಡು. ನಿಕುಲು ಜೋಕುಲು ಹೊಸ ಪ್ರಪಂಚಗಾದ ಪುರುಷಾರ್ಥ ಮಲ್ತೊಂದುಲ್ಲೇರು. ಬುದ್ಧಿಲ ಪನ್ಪುಂಡು ಪರತ್ ಪ್ರಪಂಚ ಖಂಡಿತ ಸಮಾಪ್ತಿ ಆಪುಂಡು. ಜೋಕುಲು ತೆರಿಯೊಂದೇರು. ಕಲಿಯುಗೊಟ್ಟು ಎಂಚಿನುಂಡು, ಸತ್ಯಯುಗೊಟ್ಟು ಎಂಚಿನೊಪ್ಪುಂಡು. ನಿಕಲಿತೆ ಸಂಗಮೆಗೊಟ್ಟು ಉಂತುದಾರು. ನಿಕಲಿಗೆ ತೆರಿದಿಂಡು ಸತ್ಯಯುಗೊಟ್ಟು ಈ ತೊಂಜಿ ಜನಸಂಖ್ಯೆ ಪೂಜೆ. ಐದವರ ಮೊಕಲ ಮಾತೆನಲ ವಿನಾಶ ಆಪುಂಡು. ಈ ಪ್ರಾಕೃತಿಕ ಆಪತ್ತುಲು ಕಲ್ಪದ ಸುರುಕ್ಲಾದಿತ್ತು. ಪರತು ಪ್ರಪಂಚ ಸಮಾಪ್ತಿಯವಡ. ವಿಕೋಪಲಂತೂ ಇಂಚ ಮಸ್ತ್ ಆವೊಂದು ಬೈತುಂಡು. ಆಂಡಾವು ಇಲ್ಯ ಅಂದಾಜಿಡು ಆದಿತ್ತನು. ಇತ್ತೆ ಇಡೀ ಪರತು ಪ್ರಪಂಚನೇ ಸಮಾಪ್ತಿಯಾವೊಂದುಂಡು. ಐನೇರ್ದವರ ನಿಕುಲು ಜೋಕ್ಲಿಗೆ ಮಸ್ತ್ ಖುಷಿಯಾವಡು. ಇಂಗುಲ ಆತ್ಮಿಕ ಜೋಕ್ಲಿಗೆ ಪರಮಪಿತ ಪರಮಾತ್ಮ ಬಾಬಾ ಕುಳಿದು ತೆರಿಪದು ಕೊರ್ಪೇರು. ಈ ವಿನಾಶ ನಿಕಲೆಗಾದೆ ಆವೊಂದುಂಡು. ರುದ್ರಜ್ಞಾನ ಯಜ್ಞರ್ದು ವಿನಾಶ ಜ್ವಾಲೆ ಪ್ರಜ್ವಲಿತ ಅಂಡ ಬಂದು ಗಾಯನ ಉಂಡು. ಕೆಲವು ಪಾತೆರಳು ಗೀತೆರ್ಲ ಉಂಡು. ಇಂದೆತ ಅರ್ಥಲ ಮಸ್ತ್ ಎಡ್ಡೆದುಂಡು. ಅಂಡ ಏರ್ಲ ತೆರಿಯುನುಜೇರು ಅಕ್ಲು ಶಾಂತಿನ ನಟ್ಟೊಂದುಪ್ಪೇರು. ನಿಕುಲು ಪನ್ಪರು ಇಂದು ಬೇಗ ವಿನಾಶ ಆದ ಬಿಟ್ಟ ಎಂಗ್ಲು ಪೋದು ಸುಖಿ ಆದುಪ್ಪು ಬಂದು ಬಾಬಾ ತೆರಿಪೇರು. ಏಪ ನಿಕುಲು ಸತೋ ಪ್ರಧಾನ ಆದ್ ಬುಡ್ಪರೋ ಅಪಗ ಸುಖಿಯಾದ್ ಬುಡ್ಪರು. ಬಾಬಾ ಮಸ್ತ್ ಪ್ರಕಾರದ ವಿಚಾರನು ತೆರಿಪವಿರು ಕೂಡ ಇಂದು ಕೆಲವರ್ನ ಬುದ್ಧಿಡು ಎಡ್ಡೆ ಕುಲ್ಲುಂಡು. ನಲ್ಲ ಕೆಲವರ್ನ ಬುದ್ಧಿಡು ಕಡಿಮೆ ಪ್ರಾಯದಕಲು ತೇರುವನಿರು ಶಿವ ಬಾಬನು ನೆನಪು ಮಲ್ತಾರಡ ಯಾವು ನಿಕಲನ ಆತ್ಮ ಅಂದು ತೇರಿದು ಬಾಬನು ನೆನಪು ಮಲ್ತನಲ್ಲ ಸಹ ಆಸ್ತಿನ ಪಡೆಯುವನರು. ಪ್ರದರ್ಶನಡು ಮಾತೆಲ್ಲ ಬರ್ಪೇರು ಅಜಮೇಲನ ಅಂಚಿನಕುಲು ಪಾಪಾತ್ಮೀರು ಗಣಿಕೆರು ಇಂಚಿನಕುಲು ಮಾತೆರ್ನಲು ಉದ್ಧಾರ ಓಡಪುನು. ಕೂಲಿಕಾರ್ಯರ್ಲ ಸಹ ಎಡ್ಡೆ ವಸ್ತ್ರವನ್ನು ಪಾಡ್ದು ಬತ್ತದು ಉಡ್ಪೇರು. ಮಹಾತ್ಮ ಗಾಂಧೀಜಿ ಅಸ್ಪೃಶ್ಯರೆಲ್ಲ ಸಹ ಮುಕ್ತ ಮಲ್ತೇರು. ಜೊತೆಟೆ ತಿನ್ಪೇರು ಈ ಪಾಪ ಅಂತೂ ಒಯ್ಕಲ ನಿರಾಕಾರ ಮಲ್ಪುಜೇರು. ಇಂದೆತ್ತ ಉದ್ಧಾರನ್ಲ ಪಂಡ ಅಂಬೇರನ ಮಕ್ಕಳನ್ನ ಉದ್ಧಾರನ್ಲ ಸಹ ಮಲ್ಪೊಡಾಪುನು. ಆಕಲ ಕೆಲಸದ ಜೊತೆ ಎಂಕ್ಲೆಗ್ ಹೂವೆ ಸಂಬಂಧ ಇಜ್ಜಿ ಇಂದೆಟ್ಟು ಮಾತಲ ಬಾಬನ ಜೊತೆ ಬುದ್ಧಿಯೋಗನು ಜೋಡಣೆ ಮಲ್ಪನೆ ತಮಿತ್ತು ಆಧಾರಿತವಾದುಂಡು. ಬಾಬನು ನೆನಪು ಮಲ್ಪೊಡಾಪುಂಡು ಯಾನು ಅಚ್ಯುತ ಆದುಲ್ಲೆ ಬಂದು ಆತ್ಮ ಮಲ್ಪುನು. ನಿಗ್ಲಿತೆ ತೆರಿಯೊಂದರೆ ಎಂಕುಲೆ ಸತ್ವ ಪ್ರಧಾನ ದೇವಿ ದೇವತೆ ಆದಿತ್ತ ಕೂಡ ಪುನರ್ಜನ್ಮನು ತೆತ್ತನೊಂದು ತೆತ್ತನೊಂದು ಅಂತ್ಯಡು ಬತ್ತದು ಪತಿತಾದುಲ್ಲ. ಇತ್ತೆ ಕೂಡ ಎಂಕುಲ ಆತ್ಮ ಪಾವನವಡಾಪುಂಡು. ಬಾಬಾ ತೆರಿಪವಿರು ನಿಕ್ಲೆಗಳ ಗೊತ್ತುಂಡು. ಸಿಂಧುಡು ಒರಿ ಬಿಲ್ಲಿನಿ ಬರೊಂದಿತ್ತಲು ಧ್ಯಾನಡು ಪೋಂದಿತ್ತೇರು ಬಲ್ತದು ಬತ್ತದು ಮಿಲನ ಮಲ್ತೊಂದಿತ್ತಲು ಅಪಗ ತೆರಿಪವಡಾದಿತ್ತನು. ಮೊಕ್ಲೆಡ್ಲ ಆತ್ಮ ಉಂಡತ್ತೆ ಐನೆರ್ದವರ ತನ್ನ ಬಾಬರ್ದು ಆಸ್ತಿನ ಪಡೆಯರೆ ಆತ್ಮಗೂ ಹಾಕೊಂಡು ಅಪಗ ಅಕಲ್ನ ಇಲ್ಲಿ ತಕ್ಲೆಗ್ಲ ಸಹ ಮೊಕ್ಲೆಗೆ ಜಾನೂನು ತೊಂದರೆ ಬುಡ್ಲೆ ಬಂದು ಪನೋಡಂಡು. ಐಕ್ ಎಂಕಲ್ನ ವಂಶಡು ಮಸ್ತ್ ಏರುಪೇರಾಪುನು ಪಂದು ಪಂಡೇರು. ಐಕ್ ಪೋಡಿದು ಆಕ್ಲೇನ ಲೆತೊಂದು ಪೋಯಿರು. ಐನೆರ್ದವರ ನಿಕ್ಕಲ್ನ ಕೈತಲ್ಲ ಬರ್ಪೇರು. ನಿಕುಲು ಏರೇನು ನಿರಾಕಾರ ಮಲ್ಪರೆ ಸಾಧ್ಯ ಇಜ್ಜಿ. ಅಬಲೆಯರು ಗಣಿಕೆಯರು ಬಿಲ್ಲಿನಿಯರು ಸಾಧು ಉಂಚಿನಕ್ಲು ಮಾತೆನಲ ಉದ್ಧಾರ ಮಲ್ಪುನಾರು ಬಂದು ಗಾಯನ ಉಂಡು. ಸಾಧುಲೆರ್ದು ಪತ್ತದು ಬಿಲ್ಲಿನಿಯರ ಮುಟ್ಟಗ್ಲ ಉದ್ಧಾರ ಮಾತೆನಲ ಉದ್ಧಾರ ಮಲ್ಪಡಾಪುನ. ನಿಕ್ಲು ಜೋಕುಲಿತ್ತೆ ಯಜ್ಞ ಸೇವೆ ಮಲ್ಪರು. ಐನೆರ್ದವರು ಈ ಸೇವೆರ್ದು ಮಸ್ತ್ ಪ್ರಾಪ್ತಿಯಾಪುನು. ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು. ದಿನ ಪ್ರತಿದಿನ ಪ್ರದರ್ಶನದ ಸರ್ವಿಸ್ದ ಮಸ್ತ್ ವೃತ್ತಿ ಆಪುಂಡು. ಬಾಬಾ ಬ್ಯಾಡ್ಜಿನ್ಲ ಸಹ ತಯಾರು ಮಲ್ತೊಂದುಪ್ಪೇರು. ನಿಕುಲು ಒಲ್ಪನೆ ಪೋಂಡಲ ಇಂದೆ ತಮಿತ್ತು ತೆರಿಪವಡಾಪುಂಡು. ಮೇರು ಅಪ್ಪ ಮೇರು ದಾದಾ ಇಂದು ಬಾಬನ ಆಸ್ತಿಯಾದುಂಡು. ಇತ್ತೆ ಬಾಬಾ ತೆರಿಪವರು ಜೋಕ್ಲೆ ಏನನ್ನು ನೆನಪು ಮಲ್ತಾರಡ ನಿಕ್ಲು ಪಾವನಾದ ಉಡ್ಪಾರು. ಏನನ್ನು ಒರಿಯನೆ ನೆನಪು ಮಲ್ಪಲೆ ಬಂದು ಗೀತೆಡ್ಲ ಉಂಡು. ಕೇವಲ ಇಟ್ಟು ಎನ್ನ ಪುದರ್ನು ದೆತದು ಮಗನ ಪುದರ್ನು ಪಾಡ್ದು ಬಿಡ್ತೇರು. ಭಾರತವಾಸಿಲೆಗಳ ಸಹ ಈ ರಾಧೆ ಕೃಷ್ಣನ ನಡುಟು ಒರಿಯ ಕೊರಿಯ ಸಂಬಂಧ ದಾದ ಬಂದು ತೆರಿದಿಚ್ಚಿ. ಆಕಲ ಮದ್ಮೆ ಅಂಚಿನೆತ್ತ ಚರಿತ್ರೆಯನ್ನು ಪನುಪುಚೇರು. ರಡ್ಡು ಜನಕುಲ ಬೇತೆ ಬೇತೆ ರಾಜಧಾನಿಯಾದುಪ್ಪೇರು. ಈ ಪಾತೆರನು ಬಾಬನೆ ತೆರಿಪೇರು. ಒಂಚಿ ವೇಳೆ ಇಂದು ಮಲ್ಲ ಮಲ್ಲ ಅಕ್ಲೆಗಳ ಅರ್ಥ ಅಂಡ ಬೊಕ ಶಿವ ಭಗವಾನ್ ವಾಚ ಬಂದು ಪನ್ಬುದು ಬುಡಿಯರ್ಡ ಮಾತೆಲ್ಲ ಅಕ್ಲೇನು ಗಿಡತ್ತು ಬಿಡ್ಪೇರು ಪಂಡ ಬಲ್ತು ಪೋಪೇರು. ನೀಕುಲು ಇನ್ನೇನು ಒಲ್ಪೊಡ್ದು ಕಲ್ತದಾರು. ಆಕುಲು ವಾ ಗುರುಕುಲು ಬಂದು ಕೇನ್ವೇರು. ಒಂಜಿ ವೇಳೆ ಎಂಕ್ಲೆಗ್ ಬ್ರಹ್ಮಕುಮಾರ ಕುಮಾರಿಯರು ತೆರಿಪೇರು ಬಂದು ಪಂಡಿನಿ ಅಂಡ ಅಕ್ಲೆಗ್ ಕೋಪ ಬದ್ದು ಉಡ್ಪುನು. ಈ ಗುರುಕುಲ ಸಿಂಹಾಸನನೆ ಕಳೆದು ಪೋಪುಂಡು. ಇಂಚಿನ ಅಕುಲು ಮಸ್ತ್ ಜನ ಬರ್ಪೇರು. ಅಭಿಪ್ರಾಯನ ಬರೆದು ಕೊರ್ಪೇರು ಬೊಕ್ಕ ಮಾಯ ಅದು ಉಡ್ಪೇರು. ಬಾಬಾ ಜೋಕ್ಲೆಗ್ ಹೂವೆ ಕಷ್ಟ ಕೊರ್ಪುಜೇರು. ಮಸ್ತ್ ಸಹಜ ಭಕ್ತಿನ ತೆರಿಪವೇರು. ಎರೆಗಾಂಡಲ ಜೋಕ್ಲ ಒಂದೆತ್ತನ ಸಂತಾನನು ಕರುಣಿಸಲೆ ಬಂದು ಭಗವಂತಗ ಪನ್ಪೇರು. ಕೂಡ ಜೋಕ್ಲಾಯಿ ಬೊಕ್ಕ ಅಕ್ಲೇನ ಮಸ್ತ್ ಎಡ್ಡೆ ಪಾಲನೆ ಮಲ್ಪೇರು. ಓದಬೇರು. ಐದು ಬೊಕ್ಕ ಮಲ್ಲಾಕ್ಲಾಯಿನ ಬೊಕ್ಕ ಇತ್ತೆ ತಮ್ಮ ಉದ್ಯೋಗವನ್ನು ತೂವನ್ಲೆ ಬಂದು ಪನ್ಪೇರು. ಬಾಬಾ ಜೋಕ್ಲೇನ ಪಾಲನೆ ಮಲ್ತದು ಅಕ್ಲೇನ ಯೋಗ್ಯಾದ ಮಲ್ಪೇರು. ಐದವರ ಬಾಬಾ ಜೋಕ್ಲನ ಸೇವಕಾದುಲ್ಲೇರತ್ತೆ. ಈ ಬಾಬಲ ಸಹ ಜೋಕ್ಲನ ಸೇವೆ ಮಲ್ತದ ಜೊತೆಲೆ ತಂದು ಪೋಪೇರು. ಜೋಕ್ಲು ಮಲ್ಲಕ್ಲಾದ ಉದ್ಯೋಗ ವ್ಯವಹಾರಡು ಒಪ್ಪೇರು. ಎಂಕ್ಲು ಪ್ರಾಯ I ಬೊಕ್ಕ ಎಂಕ್ಲ ಸೇವೆ ಮಲ್ಪೇರು ಬಂದು ಲೌಕಿಕ ಅಪ್ಪ ತೆರಿಯುನರು. ಅಂಡ ಈ ಬಾಬಾ ಅಂತೂ ಫಲನು ಅಪೇಕ್ಷೆ ಮಲ್ಪಿಜರು. ಮೇರು ನಿಷ್ಕಾಮ ಸೇವಾಧಾರಿಯಾದುಲ್ಲೇರು. ಓಡೆ ಮುಟ್ಟ ಜೀವನಡುಪ್ಪೆನೋ ಅಡೆ ಮುಟ್ಟಗ್ಲ ಎಂಕ್ಲೇನು ತೂವನ್ನವು ಜೋಕ್ಲನ ಕರ್ತವ್ಯ ಅದನ್ನು ಬಂದು ಲೌಕಿಕ ಅಪ್ಪ ತೆರಿಯುನೀರು. ಈ ಕಾಮನೇನು ದೀವನೀರು. ಅಂಡ ಈ ಬೇಹದ್ದದ ಬಾಬಾ ಪನ್ಪೇರು ಯಾನ್ ನಿಷ್ಕಾಮ ಸೇವೆ ಮಲ್ಪೆ, ಯಾನ್ ರಾಜ್ಯ ಭಾರ ಮಲ್ಪುಜಿ, ಯಾನ್ ಏತೊಂಜಿ ನಿಷ್ಕಾಮಿಯಾದುಲ್ಲೆ. ಬೇತೆ ಏರ್ ಮಾತ ಸೇವೆ ಮಲ್ಪೇರು ಅಕ್ಲೆಗ್ ಐತ ಫಲದ ಖಂಡಿತ ತಿಕ್ಕುನು. ಅಂಡ ಬೇರಂತು ಮಾತನ ಲಪ್ಪ ಆದುಲ್ಲೇರು. ತೆರಿಪೇರು ಯಾನ್ ನಿಕುಲು ಜೋಕುಲಿಗೆ ಸ್ವರ್ಗದ ರಾಜ್ಯ ಭಾಗ್ಯ ಕೊರ್ಪೆ. ನಿಕುಲು ಏತು ಶ್ರೇಷ್ಠ ಪದವಿಯನ್ನು ಪ್ರಾಪ್ತಿ ಮಲ್ತುನರು. ಯಾನಂತೂ ಕೇವಲ ಬ್ರಹ್ಮಾಂಡದ ಮಾಲೀಕ ಆದುಲ್ಲೆ, ನಿಕುಲ ಸಹ ಆದುಲ್ಲರು. ಆನ ನಿಕುಲು ರಾಜ್ಯ ಭಾಗ್ಯನು ಪಡೆಯುವವರು ಕೂಡ ಕಲೆಯುವವರು ಯಾನ್ ರಾಜ್ಯನು ದೇತನುಲ ಇಚ್ಚಿ ಡ್ರಾಮೋಡು ಎನ್ನವು ಈ ಪಾತ್ರ ಉಂಡು. ನಿಕುಲು ಜೋಕುಲು ಸುಖದ ಆಸ್ತಿಯನ್ನು ಪಡೆಪುನ ಪುರುಷಾರ್ಥ ಮಾಡ್ತಾರೆ. ಒರಿನ ಮಾತೆರ್ಲ ಕೇವಲ ಶಾಂತಿನ ನಟ್ಟುವೆರು. ಆ ಗುರುಕುಲ ಸಹ ಸುಖ ಕಾಗವಿಷ್ಟ ಸಮಾನ ಪಂತ ಪನ್ಪೇರು. ಆಯ್ನಿರ್ತವರ ಅಕ್ಲು ಶಾಂತಿನೇ ಇಷ್ಟ ಮಲ್ಪೇರು. ಅಕ್ಲು ಜ್ಞಾನವನ್ನು ತಂದ್ರೆ ಸಾಧ್ಯ ಇಜ್ಜಿ. ಅಕ್ಲಿಗೆ ಸುಖದ ಬಗ್ಗೆ ತೆರಿದಿನ ಇಜ್ಜಿ. ಬಾಬಾ ತೆರಿಪೋಯರು ಶಾಂತಿ ಬೊಕ್ಕ ಸುಖದ ಆಸ್ತಿನ ಕೊರುಪುನಾರು ಯಾನೊರಿಯೇ ಆದುಲ್ಲೆ. ಸತ್ಯ ತ್ರೇತಯುಗೊಟ್ಟು ಗುರುಕುಲು ಪೂಜೆರು ಅಲ್ಪ ರಾವಣನೇ ಒಪ್ಪುಜೆ. ಅವು ಈಶ್ವರಿಯ ರಾಜ್ಯವಾದುಂಡು. ಈ ನಾಟಕ ಮಲ್ತದುಂಡು. ಈ ಪಾತ್ರಗಳು ಬೇತೆರ್ನ ಬುದ್ಧಿ ಇರ್ಲ ಕುಲ್ಲುಜೆ. ಆಯ್ನದವರ ಜೋಕ್ಲು ಎಡ್ಡೆ ಧಾರಣ ಮಲ್ತದ್ದು ಶ್ರೇಷ್ಠ ಪದವಿನ ಪಡೆಯೋಡಾಪನು. ನಿಕುಲಿತ ಸಂಗಮೆಗೊಟ್ಟುಲ್ಲರು ನಿಕಲಿಗೆ ತೆರಿದಿನ ಹೊಸ ಪ್ರಪಂಚದ ರಾಜಧಾನಿ ಸ್ಥಾಪನೆ ಒಂದುಂಡು. ಆಯ್ನದವರ ನಿಕಲು ಉಪ್ಪುನನೆ ಸಂಗಮೆಗೊಟ್ರು. ಒರಿನ ಮಾತೆಲ್ಲ ಕಲಿಯುಗೊಟ್ಟುಲ್ಲಿರು. ಅಕುಲು ಕಲ್ಪದ ಆಯಸ್ಸಿನ ಲಕ್ಷಾಂತರ ವರ್ಷలు ಬಂದು ಪಣದು ಉಡ್ಪೇರು. ಘೋರ ಅಂಧಕಾರಡುಲ್ಲೇರು. ಕುಂಭಕರ್ಣನ ನಿದ್ರೆಯಲ್ಲಿ ಜೆತು ಉಡ್ತೇರು ಬಂದು ಗಾಯನ ಉಂಡು. ಪಾಂಡವೇರ್ನ ವಿಜಯದ ಗಾಯನಲ ಉಂಡು. ನಿಕಲು ಬ್ರಾಹ್ಮಣ ಆದುಲ್ಲರು. ಯಜ್ಞನು ಬ್ರಾಹ್ಮಣರ ರಚನೆ ಮಲ್ಪಿರು. ಇಂದು ಮಾತೆರ್ದಲ ಮಲ್ಲ ಬೇಹದ್ದುದ ಈಶ್ವರಿಯ ರುದ್ರಜ್ಞಾನ ಯಜ್ಞ ಆದುಂಡು. ಆ ಹದ್ದದ ಯಜ್ಞಲು ಮಸ್ತ್ ಪ್ರಕಾರ ಆದುಪ್ಪುಂಡು. ಈ ರುದ್ರಯಜ್ಞ ಒಂಜೇ ಭಾರಿ ಆದುಪ್ಪುಂಡು. ಸತ್ಯ ತ್ರೇತಡು ಬೊಕ್ಕ ಹೂವಿ ಯಜ್ಞ ಉಪ್ಪುಜಿ. ದೇಪಂಡ ಅಲ್ಪ ಹೂವಿ ಆಪತ್ತದ ಪಾತರಿಚ್ಚಿ. ಆ ಮಾತಲ ಹದ್ದದ ಯಜ್ಞ ಆದುಂಡು. ಇಂದು ಬೇಹದ್ದದ ಆದುಂಡು. ಇಂದು ಬೇಹದ್ದದ ಅಪ್ಪಾರ್ದು ರಚನೆ ಆದುಪ್ಪನ ಯಜ್ಞ ಆದುಂಡು. ಇಂದೆಟ್ಟು ಬೇಹದ್ದದ ಆಹುತಿ ಅವಡಾಪುಂಡು. ನಾನು ಅರ್ಧಕಲ್ಪ ಹೂವು ಯಜ್ಞ ಉಪ್ಪುಜಿ. ಅಲ್ಪ ರಾವಣ ರಾಜ್ಯನೇ ಉಪ್ಪುಜಿ. ರಾವಣ ರಾಜ್ಯ ಸುರುವಾನಗ ಕೂಡ ಅಂದು ಮಾತಲ ಸುರುವಾಪುಂಡು. ಬೇಹದ್ದದ ಯಜ್ಞ ಒಂಜೇ ಸರಿ ಆಪುಂಡು. ಇಂದೆಟ್ಟು ಇಡೀ ಭರತ್ ಸೃಷ್ಟಿಯ ಸಹ ಬಿಡ್ಪುಂಡು. ಇಂದು ಬೇಹದ್ದದ ರುದ್ರ ಯಜ್ಞ ಜ್ಞಾನ ಯಜ್ಞ ಆದುಂಡು. ಇಂದೆಟ್ಟು ಮುಖ್ಯವಾಯಿನ ಜ್ಞಾನ ಬೊಕ್ಕ ಯೋಗದ ಪಾತ್ರರಾದುಂಡು. ಯೋಗ ಪಂಡ ನೆನಪು. ನೆನಪು ಶಬ್ದ ಮಸ್ತ್ ಮಧುರವಾದುಂಡು. ಯೋಗ ಶಬ್ದ ಸಾಮಾನ್ಯವಾದ ಬರ್ತುಂಡು. ಯೋಗದ ಅರ್ಥನು ಏರ್ಲ ತೆರಿಯೊಂದಿಜೇರು ನಿಕ್ಲು ತೆರಿಪೋಲಿ. ಯೋಗ ಪಂಡ ಬಾಬನು ನೆನಪು ಮಲ್ಪಡಾಪುಂಡು. ಬಾಬಾ ಈರಂತ ಎಂಕ್ಲಿಗೆ ಬೇಹದ್ದದ ಆಸ್ತಿನ ಕೊರ್ಪಾರು. ಆತ್ಮ ಪಾತೆರುಂಡು. ಬಾಬಾ ಈರು ಕೂಡ ಬೈದರು ಎಂಕ್ಲಂತೂ ಇರೇನು ಮರೆತು ಹೋತ. ಈರು ಎಂಕ್ಲಿಗೆ ರಾಜ್ಯಭಾಗ್ಯನು ಕೊಡ್ತಾರೆ. ಇತ್ತೆ ಕೂಡ ಬತ್ತದ ಮಿಲನ ಮಲ್ಪರು. ಎಂಗುಲು ತಮ್ಮ ಶ್ರೀಮತ ಲೆಕ್ಕ ಖಂಡಿತ ನಡಪ ಇಂಚ ತನ್ನ ಜೊತೆ ತಾನು ಪಾತೆರುಂಡಾಪುಂಡು. ಬಾಬಾ ಈರಂತ ಎಂಕ್ಲಿಗೆ ಮಸ್ತ್ ಎಡ್ಡೆ ಮಾರ್ಗನ್ ತೆರಿಪವರು. ಎಂಗ್ಲು ಕಲ್ಪ ಕಲ್ಪಲ ಮರೆತು ಹೋಪ. ಇತ್ತೆ ಬಾಬಾ ಕೂಡ ಎಂಕ್ಲೇನ ಸ್ಮೃತಿ ಸ್ವರೂಪಾದ ಮಲ್ಪೀರು. ಆಯ್ನದವರ ಇತ್ತೆ ಬಾಬನ ನೆನಪು ಮಲ್ಪಡಾಪುಂಡು. ನೆನಪುರ್ದೆ ಆಸ್ತಿ ತಿಕ್ಕುಂಡು. ಯಾನ್ ಏಪ ಎದುರುಡು ಬರ್ಪೆ ಅಪಗಾಯನ ತೆರಿಪವೆ. ಅಡೆಮುಟ್ಟಗ್ಲ ನಿಕಲು ದುಃಖ ಹರ್ತ ಸುಖಕರ್ತಾದುಲ್ಲರು ಬಂದು ಪನೊಂದುಪ್ಪೇರು. ಮಹಿಮೆ ಮಲ್ಪೀರಾಂಡ ಆತ್ಮನಾವಡು ಪರಮಾತ್ಮನಾವಡು ತೆರಿಯೊಂದಿಜೀರು. ನಿಗುಲಿತೆ ತೆರಿಯೊಂದರು ಈತು ಎಲ್ಲೆ ಬಿಂದುಡು ಅವಿನಾಶಿ ಪಾತ್ರ ನಿಗದಿಯಾದುಂಡು. ಇದೆಲ್ಲ ಸಹ ಬಾಬಾ ತೆರಿಪೋಯರು. ಅರೆ ಪರಂಪಿತ ಪರಮಾತ್ಮ ಪನ್ನ ಪರಮ ಆತ್ಮ ಬಂದು ಪನೋಡಾಪುಂಡು. ಆಂಡಾರು ಕೋಟಿ ಸೂರ್ಯನು ಸೂರ್ಯನಾಥ ತೇಜಮಯ ಆದಿಚ್ಚಿರು. ಬಾಬಾ ತಿರಿಪೇರಿಯನ ಶಿಕ್ಷಕನ ತರಹ ನಿಕ್ಲೆಗೆ ಓದ ಒಂದು ಉಪ್ಪೆ ಏತೊಂಜಿ ಜನ ಜೋಕುಲುಲ್ಲೇರು. ಈ ತರಗತಿ ಏತು ಅದ್ಭುತವಾದುಂಡು. ಇಂದಟ್ ಏರೇರು ಓದುವೆರು ಅಬಳೆಯರು ಕುಬ್ಜೆಯರು ಸಾಧುಲ ಸಹ ಒಂಜಿ ದಿನ ಬತ್ತದ ಕುಳ್ಳುವೆರು. ಎಲ್ಲಿ ಜೋಕುಲು ಪ್ರಾಯದಕುಲು ಮಾತೆರ್ಲ ಕುಲ್ದೇರು. ಇಂಚಿನ ಶಾಲೆಯನ್ನು ಪಾಂಡಲ ತೂತರ. ಮುಲ್ಪ ನೆನಪುದ ಪರಿಶ್ರಮ ಉಂಡು. ಈ ನೆನಪು ಸಮಯ ದೆಪ್ಪುವೆ. ನೆನಪುದ ಪುರುಷಾರ್ಥ ಮಲ್ಪಲ ಸಹ ಜ್ಞಾನತ್ತೆ. ನೆನಪುಗಾದ ಜ್ಞಾನ ಬೋಡಾಪುಂಡು. ಚಕ್ರದ ಬಗ್ಗೆ ತೆರಿಪೇರಗ್ಲ ಜ್ಞಾನ ಬೋಡಾಪುಂಡು. ಇದಕ್ಕೆ ಸತ್ಯ ಸತ್ಯವಾದ ಪ್ರಾಕೃತಿಕ ಚಿಕಿತ್ಸೆ ಬಂದು ಪನೋಡಾಪುಂಡು. ನಿಗಲ ಆತ್ಮ ಸಂಪೂರ್ಣ ಪವಿತ್ರ ಆದ ಬಿಡ್ಪುಂಡು. ಅಲ್ಪ ಶರೀರದ ಚಿಕಿತ್ಸೆ ಆಪುಂಡು. ಇದು ಆತ್ಮಿಕ ಚಿಕಿತ್ಸೆಯಾದುಂಡು. ಆತ್ಮಡೆ ಪಾಪ ಪೂರುಂಡು. ಸತ್ಯ ಚಿನ್ನವಾದಿತ್ತಂಡ ಅಪ್ಪಟ ಆಭರಣಗಳೇ ತಯಾರಾಪುಂಡು. ಈತ ಮುಲ್ಪ ಜೋಕ್ಲಿಗೆ ತೆರಿದರು ಶಿವ ಬಾಬನ ಎದುರುಡು ಬೈದರು. ಜೋಕ್ಲು ಬಾಬನು ಖಂಡಿತ ನೆನಪು ಮಲ್ಪೋಡಾಪುಂಡು. ಎಂಕ್ಲಿತ್ತ ಪಿರ ತಿರುಗಿದು ಪೋಡಾಪುಂಡು. ಈ ದಡರ್ದು ಆ ದಡನ್ನು ಸೇರೋಡಾಪುಂಡು. ಬಾಬಾ ಆಸ್ತಿ ಬೊಕ್ಕ ಇಲ್ಲು ನೆನಪು ಮಲ್ಪುಲೆ. ಅವು ಮಥುರ ಶಾಂತಿಧಾಮ ಆದುಂಡು. ಅಶಾಂತಿರ್ದು ದುಃಖಧಾಮ ದುಃಖ ಆಪುಂಡು. ಶಾಂತಿರ್ದು ಸುಖ ತಿಕ್ಕೊಂಡು. ಸತ್ಯಗೊಟ್ಟು ಸುಖ ಶಾಂತಿ ಸಂಪತ್ತು ಮಾತಲೊಪ್ಪುಂಡು. ಅಲ್ಪ ಪೆಟ್ಟು ಲಡೈದ ಪಾತಿರಣೆ ಒಪ್ಪುಜಿ. ಜೋಕ್ಲಿಗಿಂದು ಚಿಂತೆ ಒಪ್ಪಡೆಂಕುಲು ಸತೋಪ್ರಧಾನ ಸತ್ಯ ಚಿನ್ನ ಆಡಪುನು. ಅಪಗನೆ ಶ್ರೇಷ್ಠ ಪದವಿನ ಪಡೆಪರು. ಈ ಆತ್ಮಿಕ ಭೋಜನ ನಿಕ್ಲೆ ತಿಕ್ಕೊಂಡು ಐನು ಕೂಡ ಮೆಲುಕು ಪಾಡೊಂದು ಪೋಡು. ಇನಿ ವಾವ ಮುಖ್ಯ ಪಾತೆರನು ಕೇಂಡೆ ಬಂದು ಇದೆಲ್ಲ ಸಹ ತೆರಿಪದರು. ರಡ್ಡು ಯಾತ್ರೆಲುಂಡು. ಒಂಜಿ ಆತ್ಮಿಕ ನಾನೊಂಜಿ ಶಾರೀರಿಕ. ಈ ಆತ್ಮಿಕ ಯಾತ್ರೆ ಕೆಲಸಕ್ಕೆ ಬರಕೊಂಡು ಭಗವನಾಚ ಮನ್ಮನಾಭವ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಈ ವಿನಾಸಲ ಸಹ ಶುಭ ಕಾರ್ಯಗಾದ ಐರಂಡು ಆಯ್ನಿರ್ದವರ ಪೋರಿಯರವಲ್ಲಿ ಕಲ್ಯಾಣಕಾರಿ ಬಾಬಾ ಸದಾ ಕಲ್ಯಾಣದ ಕಾರ್ಯನ ಮಲ್ಪವಿರು. ಈ ಸ್ಮೃತಿರ್ದು ಸದಾ ಖುಷಿಟು ಪೊಡಾಪುನು. ರಡ್ಡು ಸದಾ ಒಂಜೆ ಚಿಂತೆ ಒಪ್ಪಡು ಸತೋ ಪ್ರಧಾನ ಸತ್ಯ ಚಿನ್ನವಾದ ಶ್ರೇಷ್ಠ ಪದವಿನ ಪಡೆಯುಡಾಪುಂಡು ವ ಆತ್ಮಿಕ ಭೋಜನ ತಿಕ್ಕೊಂಡು ಐನು ಮೆಲುಕು ಪಾಡೋಡಾಪುಂಡು. ವರದಾನ ನಿಕ್ಲೇನು ಜವಾಬ್ದಾರಿ ಬಂದ ತೇರಿದು ಪ್ರತಿ ಕರ್ಮನು ಯಥಾರ್ಥ ವಿದ್ಯುತ್ ಮಲ್ಪನಂಚಿನ ಸಂಪೂರ್ಣ ಸಿದ್ಧಿ ಸ್ವರೂಪ ಭವ. ಈ ಸಮಯಡು ನಿಕಲು ಸಂಗಮಿಗತ ಶ್ರೇಷ್ಠಾತ್ಮರು ಪ್ರತಿ ಶ್ರೇಷ್ಠ ಕರ್ಮಲ ಇಡೀ ಕಲ್ಪಗಾದ ವಿಧಾನವಾದುಂಡು. ಐದವರ ಪ್ರತಿ ಕರ್ಮಡು ನಿಕ್ಲೇನು ವಿಧಾನದ ರಚಯಿತೆ ಬಂದ ತೆರೆಯೊಂದು ಬನ್ಪುಲೆ ಇನ್ನೆರಡು ಸ್ವತವಾದ ಜೋಕ್ಲಾಟಿಗೆ ಸಮಾಪ್ತಿಯಾಪುಂಡು. ಸಂಗಮೆ ಕೊಟ್ಟು ಇಂಕ್ಲು ವಿಧಾನದ ರಚಯಿತ ಜವಾಬ್ದಾರನ ಆತ್ಮ ಅದುಲ್ಲ ಪನ್ಪನ ಈ ನಿಶ್ಚಯದ ಪ್ರತಿಯೊಂದು ಕರ್ಮವನ್ನು ಮಲ್ಪರು ಬಂದೈತಂಡ ಅವಶ್ಯವಾದ ಯಥಾರ್ಥ ವಿಧಿರ್ದು ಮಲ್ಪವನಂಚಿನ ಕರ್ಮದ ಸಂಪೂರ್ಣ ಸಿದ್ಧಿ ಪ್ರಾಪ್ತಿಯಾಪುಂಡು. ಸ್ಲೋಗನ್ ಸರ್ವಶಕ್ತಿವಂತ ಬಾಬಾ ಜೊತೆಯುಳ್ಳೇರು ಪಂದು ಮಾಯೆ ಕಾಕಜಿದ ಪಿಲಿಯಾದ ಬುಡ್ಪುಂಡು. ಪಂಡ ಸರ್ವಶಕ್ತಿವಂತ ಬಾಬಾ ಜೊತೆ ಉಳ್ಳೇರು ಪಂದಿತ್ತಂಡ ಮಾಯೆ ಕಾಕಜಿದ ಪಿಲಿಯಾದ ಬುಡ್ಪುಂಡು. ಅವ್ಯಕ್ತ ಸೂಚನೆಗಳು ಈ ಅವ್ಯಕ್ತ ಮಾಸುಡು ಬಂಧನ ಮುಕ್ತಾಲೆ ಜೀವನ ಮುಕ್ತ ಸ್ಥಿತಿ ಅನುಭವ ಮಲ್ಪಲೆ ಸದಾ ಜೀವನ್ ಮುಕ್ತ ಇರ ಸಹಜ ಸಾಧನ ಯಾನು ಬೊಕ್ಕ ಎನ್ನ ಬಾಬಾ ದೇಪಂಡ ಎನ್ನವು ಎನ್ನವು ಪನ್ಪುನ್ನೆ ಬಂಧನವಾದುಂಡು ಏಪ ಎನ್ನವು ಎನ್ನವು ಪನ್ಪುನ ಎನ್ನ ಬಾಬಾ ಆದು ಬುಡ್ಪುಂಡು. ಆಂಡ ಈ ಇಂಚಿನ ಮಾತ ಎನ್ನವು ಮುಗಿದು ಪೋಪುಂಡು. ಮಾತ ಎನ್ನವು ಎನ್ನವು ಅಂತ್ಯಾನಗ ಬಂಧನ ಮುಕ್ತ ಇಲಕ ಐನಿರ್ದವರು ಇಂದು ನೆನಪು ಪಡಿ ಇಂಕ್ಲು ಬ್ರಾಹ್ಮಣ ಜೀವನ್ ಮುಕ್ತ ಆತ್ಮಾದುಲ್ಲ. ಚ ಓಂ ಶಾಂತಿ.